ಗಾಯ್ಸ್ ನಮಸ್ತೆ ಮಾತೆಂಚೆಲ್ಲರೂ ಸೌಖ್ಯತ ಸೊ ಮಾತಿರಿಗ್ಲ ಪುಲೆ ಕಾಣದ ಮೇಲೂ ಅಂಜನೆ ಇನಿ ಎರಡನೇ ದಿನ ಬ್ರಹ್ಮಚಾರಿಣಿ ದೇವರನ ದಿನ ಆರು ಧರಿಸಿನ ವಸ್ತ್ರಲ್ಲ ಬೊಲ್ದು ಆಂಡ ಕೋಡೆಯನ್ನು ವೈಟ್ ಕಲರ್ದ ಪಾಡ್ದಿತ್ತ ಶೈಲಪುತ್ರಿ ಧರಿಸಿದಿನ ಸೊ ಇನಿಯಾನು ರೆಡ್ ಕಲರ್ದ ಪಾಡ್ದೆ ಈ ಬ್ಯೂಟಿಫುಲ್ ಸಾರಿ ಪದ ಗೊತ್ತುನ ಕರೆಕ್ಟ್ ಆದ ನೆಕ್ 22 ವರ್ಷ ಆಪುಂಡು ಎನ್ನ ಒಂಜಿ ಮದುಮೆದ ದಾರೆದ ಸೀರೆ ಮಸ್ತ್ ಮೆಮೊರೇಬಲ್ ಈ ಸಾರಿ ಓಲ್ದೆ ತೊಂದಿನಿ ಪನ್ನಗ ನಮ್ಮ ಕುಡ್ಲದ ಶಾಂಭವಿ ಟೆಕ್ಸ್ಟೈಲ್ ತೊಂದಿನಿ 22 ವರ್ಷದ ತುಂಬು ಈ ಸಾರಿಗೆ ಎನ್ಮ ಸಾರಿ ಇತ್ತು ಇತ್ತೆ ಏತಾತ ನಾನು ಈ ಸಾರಿ ನಾನು ಅಂಚಿನ ಜೋಪಾನವಾದ ದೀಪೆ ದ್ಯಾಗಂದು ಪನಗ ಎನ್ನ ಇತ್ತೆ ರಡ್ಡು ಜೋಕುಲ ಸ್ಟೂಡೆಂಟ್ಸ್ ನಕ್ಲು ಜೋಕುಲು ಮದ್ಮೆ ಬಕ್ಕ ಮರ್ಮಲ್ ನಕ್ಲಿ ತೂಪಾರೆ ಮರ್ಮಲ್ ಇಷ್ಟಾನ ಅಕ್ಲಿಗ್ಲ ಪಾಡ್ಯಾರ ಕೊರ್ಪ್ಯಾರ ಅಂಚ ಬಕ್ಕ ರಡನೆ ಪಂಡ ಇಂಥ ದಿನ ಬ್ರಹ್ಮಚಾರಿಣಿಗೆ ಇನ್ನಿತ ದಿನ ಆಫರ್ ಕೊಪ್ಪುನಂಚಿನ ವಸ್ತುದಾದಂದು ಪನ್ನಗ ಸಕ್ಕರೆ ಆಫರ್ ಕುರ್ನಾಡ ಎದೋ ಜನಕ್ಕೆ ಲೈಫ್ ಮಸ್ತ್ ಸ್ಟ್ರೆಸ್ ಪುಣ ಆಂಗ್ಸೈಟಿ ಡಿಪ್ರೆಷನ್ ಪುರ ಪುಣತ ಸೊ ಶುಗರ್ ಸಕ್ಕರೆ ಆಫರ್ ಮಂತನಾಡ ನಿಕ್ಲೆಗೆ ಪೀಸ್ ಆಫ್ ಮೈಂಡ್ ಬರ್ಪುನು ಮೇನ್ ಮನುಷ್ಯಗೆ ಬೋಡಿ ತಿನ್ಗೆ ನೆಮ್ಮದಿಗೆ ಆ ನೆಮ್ಮದಿಯೇ ಇಜ್ಜಿನಾಡ ಬಾಳ್ವೆ ಏತು ಬೆಂದದ ಕಾಸು ಮಂತನಲ್ಲ ಉಪಯೋಗ ಇಜ್ಜಿ ಸೊ ಇನಿತ ದಿನ ನಿಕಲು ಶುಗರ್ ಸಕ್ಕರೆನ ಆಫರ್ ಮನ್ಪಲೆ ಖಂಡಿತವಾದ್ಲ ಪೀಸ್ ಆಫ್ ಮೈಂಡ್ ಬರ್ಪುನು ಓಕೆ ಅಂಚೆನೆ ಮಸ್ತ್ ಜನ ಇಂಕ ಕೇನೊಂದು ಇತ್ತೇರು ಮ್ಯಾಮ್ ಇದು ಒಂದು ರಡ್ ಕರಿಮಣಿ ದ್ಯಾಗ ಪಾಡ್ನು ಪಂಡದು ಯೂಟ್ಯೂಬ್ ಸಬ್ಸ್ಕ್ರೈಬರ್ ಪಂಡಿರು ಮೇಡಮ್ ರಡ್ ಕರಿಮಣಿ ಪಾಡ್ರ ಬಲ್ಲಿ ಶಾಸ್ತ್ರ ಪಂಡಿರು ಶಾಸ್ತ್ರ ಗೊತ್ತುನು ದ್ಯಾಗಂದು ಪನ್ನಗೆ ಆನ್ ಮ್ಯಾನಿಫೆಸ್ಟೇಷನ್ ಕೋಚು ಅಂಚೆನೆ ರಿಚುವಲ್ಸ್ ದ ಪುರ ಪೊನ್ನೊಂದುಪ್ಪೆ ಸೊ ಎಂಕ್ಲೆಗೆ ಶಾಸ್ತ್ರ ಗೊತ್ತುಂಡು ಖಂಡಿತವಾದ್ಲ ಆಣದಾದಂದು ಪನ್ನಗ ಈ ಕರಿಮಣಿದ ಪಿರವದ ಕೊಲ್ಕೆ ಉಣ್ಣದ ಗಟ್ಟಿಪ್ಪುಡು ಓಕೆ ಸೊ ನಮ್ಮ ಕೂಲಿಡ್ ಗಡಿ ಅವೇನು ಕೊಲ್ಕೆನ ದೆತ್ತು ಪಾಡೊಂದು ಇತ್ತನಾಂಡ ಕೊಲ್ಕೆ ಕಟ್ಟಾಪುನು ಎನ್ನ ಸುರುತ ಕರಿಮಣಿ ಲಂಚೆನೆ ಸೇಮ್ ಒಂದುವೇ ಡಿಸೈನ್ ಇತ್ತೀನಿ ಆಂಡ ಯಾನ್ ಬಾಯ್ಡ್ ಎಂಕ್ಲಿಗೆ ಶಾರ್ಟ್ಸ್ ಮಲ್ಪನಾಗ 25 ಸಲ ದೆಪ್ಪುನ ಪಾಡನು ಗುಣತ ಅವು ಕೊಲ್ಕೆ ಕಟ್ಟಾಪುನು ಓಕೆ ಬಂಗಾರದ ಕೊಲ್ಕೆಲ ಕೊಲ್ಕೆ ಗಟ್ಟಿಪ್ಪುಜಿ ಒಂದೆತ್ತ ಕರಿಮಣಿದ ಎಲ್ಲಿಯ ಕರಿಮಣಿದ ಓಕೆ ಅಂಚಾದ ಬೊಕ್ಕ ಈ ರಡ್ನೆ ಕರಿಮಣಿದ ಹೇಗೆ ಪಾಡು ನಂಪನಾಗ ಸಾರಿಗೆ ಮಲ್ಲ ಕರಿಮಣಿ ಇಷ್ಟ ಈ ಕರಿಮಣಿದಲ್ಲಿ ಒಂಜಿ ಮಲ್ಲ ಸ್ಟೋರಿಯೇ ಪಂತ್ಯಾನು ದಾಯಗೋಸ್ಕರ ಎನ್ನ ಒಂಜಿ ಟೈಮ್ಡ್ ಸಪೂರದ ಕಸೋತಿ ಜಿಂದಗಿಗೆ ಪಡೋದು ದುಮ್ಮೊಂಜಿ ಒಂದು ಇತ್ತನು ಸೀರಿಯಲ್ ಇತ್ತನು ಆ ಸೀರಿಯಲ್ದ ಕಪ್ಪೊಂಜಿ ಮಣಿ ಬರ್ತದೆ ಐಟ್ ಆಮಿಟಿಮೇಟ ಲಕ್ಷ್ಮಿ ನಡುಡು ತಾಳಿ ಬರ್ತದೆ ಶೋಕ್ ಇತ್ತಂಡು ಎಂಕ್ ಅವು ಇಷ್ಟೇಜ್ ಇತ್ತೆ ದ್ಯಾಗ ಮನ್ನಕ ಕಪ್ಪು ಮಣಿ ಪಂಡ ಅವು ಆರ್ಟಿಫಿಷಿಯಲ್ ಅಕ್ಕ ತೋಜುಂಡು ಎಂಕ್ ಅಬ್ಬರಾದು ಉಪ್ಪೊಡ್ ಪಂಡದು ಆಸೆ ಇತ್ತನು ಬಕ್ಕ ಒಂಜಿ ಟೈಮ್ಡ್ ಕಷ್ಟದ ಕಾಲಡು ಆ ಒಂಜಿ ಕರಿಮಣಿ ನನ್ನ ಕಣ್ಣನಿಗೋಸ್ಕರ ಏನು ಪೂರ ಬಂಗಾರನ ಪೂರ ಅಡವದಿದ್ದಿತ್ಯಾನು ಆ ಟೈಮ್ಡ್ ನಿಕ್ಲೆ ಗೊತ್ತೇ ಉಂಡು ಒಂಜಿ ಮೇಟ್ ಬಂಗಾರ ಇತ್ತು ನನ್ನ ಮಾತ್ರ ರಿಲೇಟಿವ್ಸ್ ಎಲ್ಲ ಮೂಸುನ್ಗೆ ನಮ್ಮನ್ನು ಸೊ ಒಂಜಿ ಟೈಮ್ಡ್ ಇಂಕೊಂಜಿ ಮಸ್ತ್ ಬೇನೆ ಬೈದ್ಯಾನು ಐಕೋಸ್ಕರ ಚಾಲೆಂಜ್ ಪಾಡ್ದು ಒಂಜೊಂಜಿ ಬಂಗಾರ ದೆತ್ತು ಮಾತೆರಿಗ್ಲ ಎಡ್ಡೆ ಆವಡು ನಿಕುಲು ಎನ್ನಿನಂಚಿನ ಕಾರ್ಯ ಪೂರ ಫಲಪ್ರದ ಆವಡು ಪಣ್ಣದು ಯಾನ ಆ ಪೆಡ ನಟನ್ವೆ ಮಾತೆರಿಗ್ಲ ಎಡ್ಡೆ ಆವಡು ಸಲ್ಮೇಲು